ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲರ ಮಾತಾರಲ್ಲ ಸೌಖ್ಯ ಅಂದೇನು ಎದಿತ್ತಿರಾತು ಅಕ್ಕ ಏನು ರಫ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಅವನು ಮೇರ್ನ ಫ್ರೆಂಡ್ ಬತ್ತಿತ್ತೇರು ಸಂದೇಶ್ ಬೈಲೂರಿನ ಸಂದೇಶ್ ಬೇಲೂರು ಅದ ಬೆಳ್ಳೂರು ಅರವತ್ತಿತ್ತೇರು ಟೋಫನ್ ಪೂರ ಕೊಡ್ದು ಪೋಯರು ರೈಟ್ ಒಂಜಿ ಫೊಂಡನ ಟೋಫನ್ ಉಂಡ ಇಲ್ಲಿ ಪಾಡು ಅಂತೀರ ರಫಕ ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಇಂದೆತ್ತೇರ ನಾಣನ ಇಡಿಂಚಿ ಇಕ ಇಡಿಂಚಿದಲ್ಲ ಅವರ ಈತ ಕೂಜಲ್ ಉದ್ದ ಪಡ್ಕೆ ಅವ್ಳು ದೀಲೆಗೆ ಕಡ್ದಿಯಾರತ್ತ ಮಿರರ್ ಇಂಚವಾಡೊಂದು ರಾತ್ರಿ ಹೊಡತ ಕುಲೆತ್ತಲೆಗ ಬಲ್ತುಂದೆ ಹೋವೇರು ಪೂರ ಗೈಸ್ ರೂಮ್ ಇಡೀ ಕವ್ವೆ ಉಂಡು ಸೋಫಾನ ಎಲ್ಲ ಸರಿ ಅಪ್ಪ ಕೊರ್ರೆ ಎನ್ನತ್ತು ಇರ್ನತ್ತ ಅಂದು ಪೂರ ಕೊರ್ರೆಗೆ ಅಂಚ ಏತುಂಡು ಕೂಜಲ್ದ ಐಟಮ್ ಇದು ರಾಸಿ ಗಡ್ಡ ಉಂಡಿ ಗಡ್ಡ ಕೊರಿಗೆ ತುಕ ಬಾಬಾ ಬತ್ತೀನಿ. ಹಾಯ್ ಯಾಕೆ ಬಾಬಾ ಹಾಯ್ ಅಲ್ಲಿ పోయలు మళ్ళీ ಅಲ್ಲಿ ಶಾಲೆಗೆ పోయలు నీ ప్రేక్షక రజೆ పైదలు ಅಲ್ಲಿ పోయలు వీడియోದು అనుకున్నది ಕಲ್ತಲು ಹಿಂಗೆ ಪಾತ್ರ ರಾಪುಜಿ ಸರಿಗೆ ಕರ್ಮ ಹವಾನ ಒಂದ ಗಡ್ಡ ಬಲೆ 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 ಸೀನ ರಕ್ಕ ದಿವ್ಯ ಎಡೆಜ್ಜಿನಲ್ಲ ಅತ್ತಪ್ಪ ಎಡೆಜ್ಜಿನ ನೋಲು ಅತ್ತಲು ರಜೆ ಆತ ನಾನು ಎದ್ದಿನ ರಜೆ ಓ 2 ತಾರೀಕು ಭರ್ಜರಿ ರಜೆ ದಸರಾಕ್ಕೆ ದೂರ ಪಾರಂಟ ಕೊಲ್ಲಾರೆ ಈಗೆಲ್ಲ ಚಾತ್ಜಿ ಗೈಸ್ ಗಂಟೆ ಎಡ್ ಮಾಡು ಆಟೆ ಆಂಟಿ ಜಲ್ದಿ ಆಟೆ ಚಿಕ್ಕ ಆಟೆ ಜಲ್ಲಿ ಪೈ ಚಾ ಬರ್ಕ ರಪ್ಪ ಬಿದ್ದಡಿ. ಹಾಯ್ ಗೈಸ್ ಗಂಟಾತನ 10 ಈ ರಜೆ ಎಂಕ ರಜೆ ಶನಿವಾರತೆ ಅಂಚ ಮಾಮಿನಿ ಇಡೆ ಪೋತೇರು ಅರೆ ಒಂಚೂರು ಬ್ಯಾಂಕ್ ದಾಡಿ ಪಾರಣಿಗೆ ಕೈಕಂಬ ಅಂಚ ಪೋತೇರು ಮೋಲು ಇಂಚಿ ಪೋಯಿ ಪನ್ಪೋಲು ಕುಲ್ಲು ಕುಲ್ಲಿನ ಅಲ್ಪ ಅಂಚ ಅಜ್ಜಿನ ಹೊರಕಿ ಅಂಡು ಇತ್ತದಲ್ಲ ಸುತ್ತಿಚ್ಚಿ ವೀಡಿಯೋ ಅನ್ಪಕ ಬಂಡೆ ವೀಡಿಯೋ ಅನ್ಪಂದು ಖುಷಿ ಆಗ್ತದೆ ಅದೇ ಬಾಬಾ ಇಂಚ ಬುದುಂಬುಲ ಇಜ್ಜು ಒಂಥರ ವೆದರ್ ಕುಂಟು ಪೂರ ಅಜಿಡ್ತಂಡು ಐತೆ ನುಂಗು ಕೊಂಚ ಪೊಲ್ಲಾರ್ಲ ಇತ್ತಲು ಮತ್ತು ಈ ಜನ ಇಪ್ಪನಾಗ ಆಪುಜಿ ನನ್ನ ಮಾಮಿ ಬರ್ತದೆ ಆ್ಯಂಡ್ ಪೊಲ್ಲಾರೆ ಆಂಟಿ ನಾನು ಮಿಷಿನ್ ಪೂರ ಪಿದೈದು ಈತಾನು ಬೇಂಗ ಅಂಚ ಪ್ರೇಕ್ಷಲ್ಲ ಅವಳು ಹಾಕಲ್ಲ ಮೀಟಿಂಗ್ ಪೋಯರು ಅಲ್ಲಿ ನಮ್ಮ ದೊಡ್ಡಮ್ಮ ಪೂರ ಅಂಚ ಅನ್ನ ಪಪ್ಪ ಉರಿ ಎಪ್ಪು ಅಂಚ ಲವ್ಲೆಲ್ಲ ಇಂಚಿ ಬತ್ತಿಚ್ಚು ಇಂಚಿ 4 ಗಂಟೆಲ್ಲ ಗೊಬ್ಬೊಂದಿಪ್ಪೋಲು ಮಲ್ಲು ಅಂಚ ಗೈಸ್ ಅಂಚ ಐತೆ ತೂಕ ನನ್ನ ಬೊಕ್ಕ ತಿಕ್ವೇನು ಮಾಮಿ ಎತ್ತು ಬರ್ತು ಬರ್ತೇವೆ ತೂಕ ಇತ್ತೆ ಪೋಯ್ನಿ ಆತ್ರ ಜಸ್ಟ್ ಒಂಚೂರು ಬರ್ತಾನೆ ಒಂದು ವೀಡಿಯೋ ಅಂತ ನಂದೆ ಮನ್ಪಂದೆ ಕೊಲ್ಲೋಲು ಅದಕ್ಕೋಸ್ಕರ ಏನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೆ ಇತ್ತೆದಲ್ಲ ಮೊಬೈಲ್ ವೀಡಿಯೋ ಬಿನ್ನು ತೂವಡತ್ತೆ ಜೋಗ್ಲಿಗೆ ಎಡ್ಡತ್ತು ಮೊಬೈಲ್ ತೋಚ ನಾಂಡಲ್ಲ ಕೇನಿ ಜಿಂಡದ ಅದ ಮೊಬೈಲ್ ಬೇತೆ ಆಪ್ಷನ್ ಇಚ್ಚಿ ಏ ಓಕೆ ನನ್ನ ಬೊಕ್ಕ ತಿಕ್ಕ ತಾತ ಹಾಕಿ ಟಾಟಾ ಕಟ್ಟಾಕಿ ಇದು ಕೆಂಪುದತ್ಲೆ ಕಟ್ಟಾಕಿ ಗೈಸ್ ಪ್ರೇಕ್ಷ ಬತ್ತಲು ಬತ್ತದ ಬುಲ್ಪಾರೆಸೂರು ಮತ್ತಲು ಬಾಲೆನ್ ರಾಜಮ್ಮ ಓ ಪೊಯ್ ಅಕ್ಕ ಜೋರಲ್ಲೇ ಅಕ್ಕ ಜೋರು ಅಕ್ಕ ತೈಕು
ಚಾಚನ ಗೊಬ್ಬೆಲು ಇತ್ತೆ ಬೊಲ್ಪ ಒಂದುಲ್ಲ ಓನೆಗೆ ಮುಸ್ಕ ಬತ್ತರು ಅಲ್ಲೇ ಬರೆಯರುಂಡ ನಮ್ಮ ಇತ್ತೆ ನಡೆದು ಪೊಯ್ನಲ್ಲಿ ಅಕ್ಲೆ ರಜೆ ಕೊರ್ಪೇರು ಅಂಡ ಬರೆಯರು ಈತು ಕೊರ್ಪೇರು ರಜೆಟ್ ಎಂಜಾಯ್ ಮನ್ಪರ್ಲತ್ತು ಬರೆಯರ್ಲ ಗೈಸಿಂಗ್ಲಿಗೆ ಆಮ್ಲೆಟ್ ಮಾಮಿ ಬತ್ತೇರು ಅರು ಸ್ಟೋರು ಪೂರ ಪೋದು ಬತ್ತೇರು ಅಂಚೈತೆ ಬಾಲೆಗ್ ನುಪ್ಪು ಕೊರೊಂದುಲ್ಲೇರು ಎಂಕ್ಲೆಗೆ ಎಂಕ್ ಪ್ರೇಕ್ಷಾಗ ಮಾಮಿಗ್ ಬಾಲೆಗ್ ಒಂಜಿ ಆಮ್ಲೆಟ್ ಮಂತುಂಡು ದಾದಾಗೆ ಗೈಸ್ ನಿಶಾನಿ ಬತ್ತಲು ಆರು ಡ್ರೈವರ್ ಅನ್ಕೊಂಡು ಓಲು ಉಲ್ತಂದೆತ್ತಲ್ಗೆ ಕಾಂಡೆ ನನ್ನ ಉಲ್ಫರ್ ಇಜ್ಜಿನ ನನ್ನ ರಜೆ ಎದ್ದಿನ ರಜೆ ತಾಲ ಗೊತ್ತಿಚ್ಚಿ ಅಮ್ಮ ಬತ್ತಿ ಬೊಕ್ಕ ಗೊತ್ತಾವ ಎದ್ದಿನ ರಜೆ. ಹಾಯ್ ಗೈಸ್ ಬಯ್ಯ ಇತ್ತೆ ಇನ್ನೊಂದು ಮೀನುಂಡು ಫ್ರಿಜ್ಜಿಡು ಅನ್ನು ಕ್ಲೀನ್ ಮಾಡ್ಕೊಡು ಏನಂಜಿ ಪೊಲ್ಲಿಯೇ ಇನ್ನಿ ಒಂತೆ ಪೊಲದಿತ್ತೆ ಕೋಡೆ ಪಕ್ಕ ಇನ್ನಿ ಫಿನಿಶ್ ಆತಿಜಿ ನಲ್ಲ ಅಂದೆ ಒಂದು ಜಿಗ್ ಜ್ಯಾಗ್ ಫ್ರಾಗ್ ಒಂದು ಇಂಚಾರ್ಪುಡು ಅಂಚಾವಾತಿಜಿ ಫುಲ್ಲು ಮುರಣಿ ಕಶ್ವಿದ ಆಳತೆ ಪುರ ಅಲ್ತೆ ತಂದು ಬೈದೆ ಅಂಚ ಕಶ್ವಿಗೆ ಒಂಜಿ ಮಂತ್ ಕೊಡೋದು ಒಂದು ಕಾಪುನೆನ್ನ ಫ್ರಾಕ್ ನನ್ನ ನೆಕ್ಸ್ಟ್ ನೈಟ್ ಯಾವ್ದು ಅದನ್ನು ಗೊತ್ತಿಚ್ಚಿ ತಂದು ಮೀನು ತುಲೆ ಅಕ್ಕ ಕೋಡತ್ತು ಮುರಣಿ ಕಂತಿತ್ತನ ಫ್ರಿಜ್ ಒಂದು ಎಡ್ಡೆಂಡು ಅಂಡ ಇನ್ನು ಮನ್ಪುನೇ ಬಂಗ ಬೊಂಜಿರ್ ಮೀನು ಒಂದು ಕೈ ತಿನ್ನ ಪುರ ಶೋಕಪ್ಪು ತಿನ್ನರೆ ಒಂದು ಒಂತೆ ಸಾರು ಬೊಕ್ಕ ಗೊತ್ತಿಚ್ಚಿ ಕೈಪರೆ ದೀಪರೆ ಇಜ್ಜ ಅಂದು ನಮ್ಮತ್ತೆ ಸಜ್ಜಿ ಮನ್ಪುಗ ಒಯ್ಕಲ ಗೈಸ್ ರಾತ್ರಿ ಲಾಗ್ ಅಡೆಗೆ ಉತ್ತುದು ನಿಗ್ ನೆನ್ಪೇಜ್ ಅಂಚ ಇತ್ತೆ ಮೇರ್ ಬತ್ತಿತ್ತಿರು ಬತ್ತದು ಪೋಯೆರವರೆಗೆ ಒಂಜಿ ಆಟೊಂದಿಗೆ ಅಂಚ ಪೋಯೆರು ಪೂರ ಮೀಸೆ ಪೂರ ದೇಯ್ತಿರವೆ ತೂರಪ್ಚಿ ಎಲ್ಲದೆಲ್ಲ ಗುರ್ತುಲ್ಲೆರು ಸೊ ಎಂಕಲ್ಲ ಬೊಂಜೀರು ಸಜ್ಜಿ ಮಂತದ್ಲ ಕಚ್ಪಾದಿತ್ತೆ ಒಂತೆ ಕಚ್ಪಂತ ಒಂದು ಕಚ್ಪು ಬೊಕ್ಕ ಒಂತೆ ಮುರೆತ್ತು ದೀತ ಮತ್ತೆ ಫ್ರೈ ಮನ್ಪರೆ ಬೊಂಜೀರು ಫ್ರೈ ಶೋ ಕಪ್ಪುನತ್ತೆ ಡೀಪ್ ಫ್ರೈ ಮನ್ಕೊಡವಲ್ಲ ಮಸ್ತ್ ಶೋ ಕಪ್ಪುಂಡು ಅದೇ ಒಂದು ಫ್ರೈ ಶೋಕಂಬತ್ತೆ ಸೊ ಇತ್ತೆ ಮುರೆತ್ತು ದೀನಿ ಮತ್ತೆ ಕೊರ್ತಾಡ ಬೊಕ್ಕ ಇದು ಮಾಡ್ತೀನಿ ಇತ್ತೆ ಟಿ ವಿ ತೊಗೊಂಡಿಲ್ಲ ಮಾನಿ ಯಾನ ನಾನು ಕುಲ ಒಂದು ಟಿ ವಿ ತುಪ್ಪನು ಬೊಕ್ಕ